ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. What a man. ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ, ತಲಿಪೋಡು ಪಂದೆ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿಪುಲೆ. LOL, haha, laugh out loud. Balotelli, Balo, scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ Hey, no, Priyasi only. ಬಲತಲಿ ಪಾಲೆ. What a comedy. ಮಾತೆರೆಗಳು ಸೊಲ್ಮೆಲು ರೋಹನ್ ಕಾರ್ಪೊರೇಷನ್ ಬಲೆತೇಲ್ ಪಲೆ ಕುಸಲ್ದ ಪಂತದ ಎಸ್ಎಲ್ ಒರ್ಮದ ಇನಿತ ಈ ಸಂಚಿಕೆ ನಿಕಲಿನ ಮಾತೆರೆಲ್ನ ಮೋಕ್ಯದ ಉಡಲ್ಡಿ ಎದು ಕೊರೊಂದುಲೆ ಬಂದುಲು ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ರೋಹನ್ ಕಾರ್ಪೊರೇಷನ್ ದಕ್ಕಲು ಕೊಡ್ತೀನಿ ದಾತ್ರನ್ನೇ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆತೇಲ್ ಪಲೆ ಕುಸಲ್ದ ಪಂತ ಎಸ್ಎಲ್ ಒರ್ಮ ಅಂಚನೆ ಬಲದಿಂಜಾದೇರ್ ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್, ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮರ್ಗಿಲ್ದ ಸಹಕಾರ ಉಂಡು, ಆಭರಣ್ ಜ್ಯುವೆಲ್ಲರಿ ಬೆಂಗಳೂರು, ಸತ್ಯನಾಥ್ ಜವಳಿ ಮಳಿಗೆ, ಅಂಚನೆ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಮಕಲ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದ ಅಕಲಿಕಲ ಸೊಲ್ಮೇನ್ ಪನೊಂದು ಇನಿತ ಈ ಲೇಸನ್ ಸುರಮಲ್ಪನ ಪೊರ್ತುಡು ತೀರ್ಪುಗಾರರನ್ನ ಪೀಠೋಡು ಮೂಡ್ತಾ ದಿನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಅಂಚನೆ ಗುರುಮೆ ಸುರೇಶ್ ಶೆಟ್ಟರ್ನ ನಿಕಲ ಮಾತೆರ ಪರವಾದ ಮೊಕ್ಕೆ ಹಿಡಿದುಕೊಂಡೊಂದಿತ್ತೆ ಕಲಕ್ ಕಲಾವಿದರನ್ನು ಲೆಪ್ಪುನ ಚಿತ್ತಿನ ಪೊರ್ತು ಬಂದುಲೆ ಒಂಜಿ ಪಾತೆರೆನುಂಡು ತೂಪಿನ ಕಣ್ಣು ಉಪ್ಪುನಗ ಕೇನುನ ಕೇಬಿ ಉಪ್ಪುನಗ ಲೋಕೋಡು ಒಲ್ಪ ತುಂಡಲ ಸಂಗೀತನೇ ನಂಗೆ ತೂವರೆ ತಿಕ್ಕುಣಿಗೆ ಒಂದು ಸಂಗೀತ ಮಾತ್ರ ಮನಸ್ಸು ಎಡ್ಡೆ ಉಂಡೊಂದಾಡ ಪ್ರತಿಯೊಂಜೆಟ್ಲ ಕುಸಲ್ನ ತೂವರ ಸಾಧ್ಯ ಆಪುಂಡು ಕುಸಲ್ನ ಮಲ್ಪರ ಸಾಧ್ಯ ಆಪುಂಡು ಅವೇನು ಮಲ್ತು ತೋಜವನ ಅಂಚಿತ್ತಿನ ಒಂಜಿ ಆತ್ ಕಲಾವಿದರು ನಮ್ಮ ಒಟ್ಟುಗೊಲೆರು ಅಂಚಿತ್ತಿನ ಕುಸಲ್ದ ಬಗೆಟ್ ಪನ್ನೊಂಚಿತ್ತಿನ ಪೊರ್ತುಡು ಕುಸಲು ಒಲ್ಪಲ ತಿಕ್ಕೊಂಡು ಒಡೆ ಮುಟ್ಟ ಪಂಡ ಮರ್ದಗ ಪೋಪಿನಂಚಿತ್ತಿನ ಪೊರ್ತುಡಲ ಆ ಡಾಕ್ಟರ್ನ ಎದುರುಡ್ಲ ಒರಿ ಪರ್ಪೆಲೆ ಪೋಯಂದಾಂಡ ಎಂಚಿನ ಆಪುಂಡು ಪಂಪಿನೇನು ಕುಸಲ್ದ ಹೊರಟು ತೆರಿಪಾರೆ ಬರವಲೆರು ವೈಷ್ಣವಿ ಕಲಾವಿದರು ಕುಡ್ಲ. ಕೆಂಜ ಕೆಂಡತ ಎಂಜ ಗೊತ್ತುಂಡ ಗಿರಿಜ ಕೈರು ಮಂಡ್ಯ ಚಾನಲ್ ಪೆರ ಪೋಚಿ ಪೂರ ವ್ಯವಸ್ಥೆ ಮಲ್ಪಗೈರೆಗೆ ಅಂದಂದಿ ಎಂಜ ಕ್ಲಿನಿಕ್ 10 ಗಂಟೆ ಓಪನ್ ಮಾಡ್ಬೇರ ಅವು ಕ್ಲಿನಿಕ್ ಮಾರ ಪೇರ್ದ ಡಿಪ್ಪತ್ತವು ಮಂಡ್ಯ ಸರಿ ಜನ್ನ ಎಂಜ ಗೊತ್ತುಂಡ ಇರಗಿ ತೆಂಜ ಆಪುನಿ ಸೀತಾ ಆಪುಣ್ಯ ಸೀತಾ ಅಂಡ ಸ್ವಿಮ್ ಪುಲಿ ಬೊಕ್ಕದಾದ ತೆಮ್ಮಾರ್ಪುನಿ ತೆಮ್ಮಾತ್ನ ಲಪ್ಪುಲಿ ಮಂಡ್ಯ ಸರಿ ಜನ್ನ ಈತಿ ತೆಲ್ಯಕ್ಕೆ ಪೂರ ಈತ ಮಲ್ಲ ಕಂಪೌಂಡರ್ ಇರ್ ಫೋನ್ ಮತ್ತೆ ಮರ್ ಬತ್ತೇನೆ ಇರು ಈತ ಡಾಕ್ಟರ್ ಬರ್ಪೇರಿ ಸೀದಾ ಕ್ಲಿನಿಕ್ ಬಾಲೆ ಬೇ ದೀಪೆ ಮಂಡೆ ಸರಿ ಜನ್ನ ಈತಿ ಚೆಲ್ಲೆ ವಿಷಯ ಪೂರ ಈತ ಮಲ್ಲ ಕಂಪೌಂಡರ್ ಕಾಲ್ ಮಾಡ್ತೆ ಮರಲು ಆತೇನೆ ಎನ್ನ ಬೇಲೆ ಆತಿದ್ದೀನಿ ಆ ಮಂಡೆ ಹೆಚ್ಚೋಡು ಏ ಸಬಾಷ್ ಮಾತೆರ್ಲ ಪನ್ ಪೆರ್ ಪರ್ನ ಟೈಟ್ ಆಪುಂಡು ಹೆಂಗೆ ಮಾತ್ರ ಪರ್ನಪ್ಪ ಪೂರ ಲೂಸ್ ಆಪ್ ಓಟೆ ಮುಟ್ಟ ಪಂಡೆ ನಂಗಿಲ್ಲ ಲೂಸ್ ಆಪ್ ಹೆಚ್ಚಿನ ಅಂಶ ನಿತ್ಯತ್ತೆ ಬಚ್ಚೆ ನಾನು ಯಾನಂಜಿ ಕ್ಲಿನಿಕ್ ಬೈದೆ ಮೂಲಂಜಿ ಏನಂಜಿ ಎದುಕೊಂಡ್ರೆ ರಾಮ ದೇವರೇ ಕಾಲ ಕಳ್ಳಿಗಪ್ಪ ಯಾನ ದುಮ್ಮು ಮತ ಈ ಪುನಕ್ಕು ಬೊಲ್ದುಕೊಂಡು ಸುತ್ತದು ಜಪುಡ ದಿನ ತೂತೆ ಕುಳ್ಳ ದಿನ ತೂತೆ ಯಾನು ಪುನಃ ಉಂತ ದಿನ ಸುರು ತೂಪುಂಡು ಅವಳ ಬಗ್ಗದ್ ಪಾಪಯ ಪುನಃ ಕೊಂಚ ಏತು ಬಂಗಾದಿಪ್ಪು ಸಬ್ಬಸ್ ಪುನಃ ಪುನಃ ಬಾತಿರ್ನು ಪುನಃ ಬಾತಿರ್ನಿ ಜನ ಬಾತಿರ್ನಿ
ఒక ఏరిరి యానేరు కంపౌండర్ ఎంచా కంపౌండర్ యా ఒక మూలదాదే మల్పుని పోదు పిదే ఉంటారా పూజ ఓలు కాంపౌండ్ ఎజ్జిన గోడే కట్టున్న కంపౌండర్ మారే కంపౌండర్ డాక్టర్ నోటు ఉప్పునాయే ఎంచా ಉಪ್ಪುನಾಯೇ ಯಾನಿ ಮರ್ನಾಯಿ ನೀರ್ನಾಯ್ಕೆಂದೆ ಒಂದು ಹೊಸತ್ತು ಉಪ್ಪು ನಾಯಿ ಅಂಚತ್ತ ಮಾರ ಒಂಜಿ ಡಾಕ್ಟರ್ ನೊಟ್ಟು ಉಪ್ಪುನಿ ಉಪ್ಪುನ್ಯಾ ಪಂಡಿಲಕ ಇಯರ್ ಯಾನರ ಮಣಿ ದಾಗ ಬೈದಿನಿ ಬತ್ತಿನ 90 ಪಾರ್ದು ಹೋಕ ಮಂಡೆ ಸಾರಿಂಡಿ ಆನಿಕ್ ಕ್ಲಿನಿಕ್ ಬರ್ತದ 90 ಬರ್ದು ಹೋಕಂದು ಎಂಜೊಂದು ವೈನ್ ಶಾಪ್ ಅಂದು ವಾಸಜ್ಜನ್ನ ದೀಪೆತ್ತ ಪಾದೆ ಮಾರ್ಲ ಏಡ ಬಿಂಗಿರಿ ಬತ್ತಿರ್ನ್ಯಾ ಕ್ಲಿನಿಕ್ ಮರ್ದ ವೈದ್ಯ ನೀನು ಗೊತ್ತು ನಾ ತನಿಕ್ ಏರ್ಲ ಬರ್ರೆ ಬರ್ಬೇಡ ಈ ಬರ್ತಾನಿ ನಾಯಿ ಯಾಂ ಬರ್ತಿಚಿ ಬರ್ತಾನ ಬರ್ತಿಚಿ ಬೊಕ ಯಾ ಬರ್ತೇನಾ ಎಜ್ಜಿ ಬರ್ತಿಜಾರ್ ಎಜ್ಜಿ ಯಾ ಬರ್ತಿಜ ಮೇನ ಕಣ್ಣು ಬಿಡೋದು ಬಾರೆ ಮರಲಣ ನಾನು ಬಾಲೆಡ ಹಾತ್ ಬಿಲ್ಲು ಕೊರ್ದು ಬತ್ತದ ಪರ್ದು ಬತ್ತಲು ಒಂಜಿ ಮರ್ಯಾದಿಜ್ಜಲ್ಲ ಕಾಂಡತ್ತೆ ಬರ್ತಿಜನ ಬೇಯಾನು ಬರ್ತಿಜ ಇರ್ ಬರ್ತಾರ ಬರ್ತೇನಾ ಬರ್ತಾರ ಎಂಚ ಬಂಡೆ ಯಾಂ ಬರ್ತೇನೆ ಈರ್ ಬನ್ನಿ ಏರ್ ಬನ್ನಿ ಬರ್ತೀನಿ ಈರ್ ಬನ್ನಿ ಆತ ಈರ್ ಬನ್ನಿ ಬರ್ತಾರೆ ಯಾಂ ಬಂಡೆನಾ ಅಂದ ಅಪ್ಪಗಣ್ಣ ಯಾಂ ಬರ್ತೆ ಮಲ್ಲಜಿ ಕುಲ್ಲೆ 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 ನಿನ್ನ ಕಣ್ಣು ಬಿಡೋದಿನ್ನೆಯ ಹೇಗೆ? ಯಾನ್ ಈ ತುದ್ದೊಲ್ಲೆ ಮಾರ ಕುಳ್ಳೆ ಕುಳ್ಳೆ ಬಂದ್ಪೋತ ಸತ್ಯ ಕುಲ್ಲುಲೆ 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 ಸರಿ ಕುಲ್ಲುಲೆ ದೇ ಯಾನೊಂಜಿ ಫನ್ಪುನಿ ಮೇರೆ ಕ್ಲಿನಿಕ್ ಬನ್ನ ಪರ್ದು ಬರ್ರೆ ಅಲ್ಲಿ ಓ ಕ್ಲಿನಿಕ್ ಬನ್ನ ಪರ್ದು ಬರ್ರೆ ಅಲ್ಲಿ ಇದೇ ಕಂತು ಬರೋಡ ಕನತದ ಎಂಚಿನ ಪರ್ಪುನಿ ಪಂಡಿಲ ಕೈ ರೀತಿ ಮರ್ದು ಬೈದಿನ ಅನಂದಿ. ಕೆಲವು ಪೂರ ಫಾರ್ಮಾಲಿಟಿ ಪುರಂಡು ಫಾರ್ಮ್ ಪುರ ಜಿಂಜಾರಂಡು ಗೊತ್ತಾಣತ ಹೋಯ್ತ ಕೋರಿದನ ಕೋರಿ ದತ್ತಿ ಕೆಲವು ಇನ್ನ ಬರೆಯರ ಪುರಂಡು ಬರೆಯರ. ಗೊತ್ತಾಣತ ಇದೆ ಯಾನಿತ ಸುರುಕು ಕೇನ್ನಿ ಇರ್ನ ಪುದಾರ್ದಾದ ಓ ಪುದಾರ್ದಾದ ತಿಮ್ಮೆ ಗುಮ್ಮೆ ಗುಮ್ಮೆ ನಿನ್ನ ಅಮ್ಮಿ ಮರ್ಲಿ ತಿಮ್ಮೆ ಮಾರ ತಿಮ್ಮೆನಾ ಹಿಂಗ್ ಗುಮ್ಮೆ ಅಲ್ಲ ಕಾಣ್ ತಿಮ್ಮೆ ಬೊಕ್ಕ ಅಮ್ಮೇರು ಅಮ್ಮೇರಿಲ್ಲ ಅಲ್ಲಿ ಇಲ್ಲಾಡುರ್ಲೇರಿಂದ ಎಂಕ್ಲ ಗೊತ್ತು ಪುದಾರ್ದಾದ ಮಾರ ಅಮ್ಮೇರ್ನ ಕಾಂತಪ್ಪ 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 ತಾ ಅಮ್ಮ ಅಮ್ಮಲ್ಲಿ ಇಲ್ಲ ಅಲ್ಲಿ ಇಲ್ಲ ಡಿಜ್ಜಿನ ಹೋಟೆಲ್ ಪಾಡ್ ಮಾರ ಹೆಂಕತಾದೆ ಅವಡಿಯ ಅಮ್ಮಗ ನಿರಚ್ಚಿ ಎನ್ನಮ್ಮ ಪಾಪಯ್ ಅಮ್ಮ ಎನ್ನಮ್ಮ ಅಮ್ಮ ಸೀತಮ್ಮ ಚಂಗ್ ಮರಳು ಬತ್ತೀರಿ ಏರಿ ಅಮ್ಮನ ಪುದರ್ ಬನ್ನಿಯ ಪದ್ಯತ್ ಪುದರ್ ಅಮ್ಮನ ಪುದರ್ ಅವೇ ಅಮ್ಮ ಸೀತಮ್ಮ ಸೀತಮ್ಮ ಪ್ರಾಯ 55 ನಾವು ಏರಿ ಅಮ್ಮಗ ಅಮ್ಮ ಕತ್ ಮಾರ ನಿನ್ನ ಪ್ರಾಯ ಐತಿಯ ಹೆಂಗ ನಿಕ್ಕೇತು ಹೆಂಗ ಇರೊಂಜಿ ಅಂದಾಜಿದೆ ಬರಲಿ ಹೆಂಗ ಅಂದಾಜಿ ಆಗುದಿ ಅಂಚಾಡೊಂಜಿ ಮುಪ್ಪ ಬಾಡುವೆ 30 ವರ್ಷ ಅಜ್ಪೋಯ್ ಪಾಡು ಬೇವಜಿ ನಿಂಗುನ ಬುರ್ದು ಬೇತೆ ದಾಲ ಇಜ್ಜಾತ ಒಬ್ಬರ ಸೈಯಾಡ್ ಈತನಿಕ ದಾದಾಪುನಿ ಓ ದಾದಾಪುನ್ ದಾನಿ ಬಂಜಿ ಬೇನೆ ಏಚ ಬಂಜಿ ಬೇನೆ ಬಂಜಿ ವೇನೆ ಮಾಡು ತರೆಕಾಯಿ ದೀಪತ್ತೆ ಮಂಡೆ ಚಾಪುಂಡಿ ಪೊಯ್ಕ್ ಬಂಜಿ ಬೇನೆ ಬಂಜಿ ಬೇನೆ ಎಂಚ ಶುರುವಾಯಿನಿ ಮಂಡೆ ಚೋಡು ವಾ ಒಂಜಿ ಜನ ಮಾರೆ ಒಂಜಿ ಭಾಷೆದ ಸಂತಾನ ಇದನಿಕ್ ಮಂಡ ಬೆಚ್ಚಲ ಬಂಜಿ ಮೇನಲ್ಲ ಸರಿ ಪಂಡಿಲಕ ಲಿವರ್ ಎಂಚೊಂಡು ಓ ಲಿವರ್ ಎಂಚೊಂಡು ಸೂಪರ್ ಬಾರ್ಲ ಕಾಪುಂಡು ಮಣಿ ರಡ್ಡಿಗಿಲ್ಲ ಮಂತ ಕಂತ ಮಲ್ತ ಮಾರ ಪೆಪ್ಪರ್ ಪಾಡ್ ಮನ್ಪೋಡು ಭಾಷೋ ಕಾಪು ಹೋಯ್ತ ಲಿವರ್ ಹೋಯ್ತಾ ಮಠ ಅಂದ ಪಾತ ಕುತ್ತೆತ್ತೆ ನಿನ್ನ ಲಿವರ್ ಬಂಜಿ ಲಿವರ್ ಉಂಡು ಇವು ಇದು ಬಂಜಿಟ ಲಿವರ್ ಉಂಡ ಬೊಕ ಬಂಜಿ ಲಿವರ್ ಉಂಡು ಹೆಂಗ್ ಕಂತುಜಿ ಕಂತೆರೆ ஞாನಿದೆ ಪುನ ಲಿವರ್ ಉಂಡು ಲಿವರ್ ಜಠರ ಅವು ಪೂರ ಉಂಡು ಗೊತ್ತಾಣತ ಅವು ಪೂರ ಉಪ್ಪಡೆ ಕಿಡ್ನಿ ಅಂಚೊಂಡು ಕಿಡ್ನಿ ಬಾರ್ಲ ಹಾಕಿದ ಪ್ಲೇಸ್ ಭಾಷೋ ಕಾಪು ಯಾಮನ್ ಟಿ ಇರ್ತೀವಿ ಅಡೆ ಮಾತ್ರ ಪಾರೆ ಮಾತ್ರ ಬಂಗಣಂಕ ಸಿಡ್ನಿಗೆ ಅಂತ ಬೆಚ್ಚಾಪಣೆ ಹೆಂಗ್ ಅವು ಪೂರ ಉಪ್ಪಡಿ ಸರಿ ಬಾತೇರೋಡು ಗೊತ್ತಾಣತ ಡಾಕ್ಟರ್ ಬರ್ಪೇರು ಬೊಕ್ಕು ஞாನಿಂದ ಕೇಳ್ನಿ ನಿಕ್ಕೆತ್ತೆ ಪರ್ಜಿಂಡ ದಾದಾಪುನ್ ಎಂಚಾ ಪರ್ಜಿಂಡ ದಾದಾಪುನ್ ಪರ್ಜಿನ ಕೊಂಜೆ ಆಪುನಿ ದಾದಾ ಪರ್ಕಂದೆ ಆಪುನಿ ಒಂಜಿ ವೇಳೆ ಪರ್ಣ ದಾದಾಪುಂಡು ಓ ಪರ್ಣ ದಾದಾಪುಂಡು ಪರ್ನ ಹೆಂಗ್ ಮಂಡೆ ಚಾಪುಂಡು ಮಂಡೆ ಚಾಪುಂಡು ಮಂಡೆ ಚದಾಗಿ ಆಪುನಿ ಬಂಜಿ ಬೇನದ ಈಗ ವಾ ಜನ ಮಾರಿಂದ ಡಾಕ್ಟರ್ ಬರ್ಪನ ಪೊತ್ತಾಂಡು ಎಂಡ ಪಾತೆರ್ಲ ಕರಡ ಪಾತೆರ್ వచ్చి ಸರಿ ಪಾತೆರ್ ಗೊತ್ತಾಣತ ಏನಲ್ ಪೊಲ್ಲೆ ಅನ್ನ ಡಾಕ್ಟ್ರೇ ಪಾತೇರ್ನಿ ಎಂಚಿನ ಸಿಕ್ಕಿತ್ತನ ಬಗಲೋಡಮ್ಮ ಈ ದಾಲ ಮಂಡೆ ಚಂದ್ರಲ್ಲಿ ಅವ ದಾದಾ ತರಗಿರ್ ಮುಂಡ ಅವ ಮೀ ಅಂದಮೆ ತರಗಿರ್ ಮುಂಡ ಮತ್ತ ಸೀಕಮೆ ಅವು ಅವ ಮೀ ಅಂದೆವು ಅವ ಮೀತಲ ತರಗಿರ್ ಮುಂಡ ಸಾಲ ಮಲ್ದನ ಸಾಲ ಕಟ್ಟಿ ಜನ ಬೊಕ ತರಗಿರ್ ಮಂದ ಸೈಪು ನಮ್ಮೆ ಅವ ಮಾತ ಸೀಕತ್ತಮ್ಮ ಅವು ಸೀಕತ್ತವು ಕುಟ ದಾದಾ ಪುಂಡು ಬೆರಿಕಿರ್ ಮುಂಡ ಅವು ಬೂರ್ನ ಇಟ್ಟುಂಡ್ರ ಅಂದ ಮಾರಯ್ಯ ಪಕ್ಕ ಸಾಲ ಕಟ್ಟಿச்சு ನಕಲ್ நடந்து ಬುಜೇರ ಎಂಚ ಕೂಲಿದ ಡಾಕ್ಟರ್ ಏನತ್ತ ಮೇ ಕೂಲಿದಕ್ಕೆ ಮೇತೇನು ಎಲ್ಲೇರು ಎನ್ನನ್ನೇ ಕೂಲಿ ಏರಿಯಾರು ತೂಪುನಿ
ಅవి ಆನತ್ತವ ಆಡಮ್ಮ ಬಲ್ಲೆಮ್ಮ ಇಡೀ ಕುಟುಂಬನೇ ಬಲ್ಲೆ ಎನ್ನ ಕ್ಲಿನಿಕ್ ಓಪನ್ ನಿಕ್ಲೇಗಂದೆ ಅವ ಬಲ್ಲೆ ಬಲ್ಲೆಮ್ಮ ಬಲ್ಲೆ ಬಲ್ಲೆ ಡಾಕ್ಟ್ರೇ ವಾ ನಮ್ದು ಸೀಕಲುಲ್ಲಮೆ ಓ ಕಂಪೌಂಡರ್ ಅಂದ. ಎಂಚೆಂಚು ನಮ್ದು ಸೀಕಮೆ ಹೌದು ಡಾಕ್ಟ್ರೇ ಶುಭ ಮುಂಜಾನೆ. ಶುಭ ಮುಂಜಾನೆ ಗೋಡೆಗೆ ಹಾಕಮೆ ಮಂಡೆ ಸಮಜನ್ನೆ ಕೋಟಂಜಿ ಪೇಷಂಟ್ ಬತ್ತಿಜಂಬೆ ಅಂದಿ ಕೋಟೆ ಗಿರಿಜಮ್ಮ ಬಂದು ಒಂಜಿ ಪೇಷಂಟ್ ಬತ್ತೆ ಡಾಕ್ಟರ್ ಜ್ವರತ್ತ ಅಂದಂದು ಬತ್ತಿತ್ತೇರಿ ಐಕಿ ಅನ್ನ ಟ್ಯಾಬ್ಲೆಟ್ ಕೊರೆ ಬಣ್ಣಗೆ ಇವು ಕೊಡ್ತೀನಿ ಬೇ ಹೆಂಗ್ ಕೊರಿಯೆ ನೀರ್ ಬಂತಾರತ್ತ ಜ್ವರತ್ತ ಪೂರ ಪೇಷಂಟ್ ಬತ್ತಂಡ ಒಂಜಿ ಒಂದು ಕೊರೊಂದು ಓ ಕಪ್ಪುದ ಕೆಂಪುದ ಡಬ್ಬೆ ಇಡುಪುನ ಕೆಂಪು ಡಬ್ಬೆ ಕೊಡ್ತು ದಾದ ಪಂಡೆ ಯಾನ್ ಪಂಡೆ ದಾದ ಐನ್ ಮೂಜಿ ಪಾಲು ಮಾಡ್ತದೆ ಮೂಜಿ ಪೊರ್ತು ಮೂಜಿ ದಿನ ಅದೇ ತೊಂದ್ರೆ ಅಂಡೆ ವೈಟ್ ಇತ್ನೆ ಕೊರ್ರಿ ಕೆಂಪುದ ಇಟ್ಟಿತ್ತಿನ ಐಟ್ ದಾದ ಇತ್ತೀನಿ ಗೊತ್ತುಂಡ ದಾದ ಡೆಟಾಲ್ ಸೋಪ್ ಬತ್ತಂದೆ ಮಂಡಸ ಮಂಡಬೆ ಯಾನ್ ಕಾರ್ಡ್ ಬಂದಾಗ ಆಕಲ್ ತೂಪುನಿ ಆಕಲ್ ಬಂದು ಡಾಕ್ಟ್ರೆ ನೀವು ಕೊಟ್ಟಿರೋ ಮಾತ್ರೆ 3 ಪಾಲು ಮಾಡಿ 3 ಮಕ್ಕಳಿಗೆ ಉಜ್ಜುತ್ತಿದ್ದೇನೆ ಅತ್ತಿ ವಾಸಚ್ಚ ಮಂಜಿ ಪೊಂಜೋಲ ಪಂಡಲು ದಾದಂದು. ಒಂದು ಮಾತ್ರೆ ಅದು ಪೆರಜ್ಜಿಂದು ಸಾಬುನೇ ಆದಿ ಪೋಡು ಆ. ಹೆಂಗ್ ಬೆಚ್ಚಾಂಡು ಯಾಮಂಡೆ ಇಲ್ಲಿ ಡಾಕ್ಟರ್ ಯಾರು ನಾನ ನೀವ ಅಂದ್ ಪೊಂಜ ಬಣ್ಣ ನೀವು ಹೆಂಗ್ ಖುಷಿ ಆಡು ಖುಷಿ ಆಡು. ಪೊಂಜತ ಬದ್ದಲ್ಲ ರಡ್ ಕೊಡ್ದು ಕಡ ನಿನ್ನೆ ಮರ್ಯಾದೆ ಪೋಣಮೆ ಈ ಕ್ಲಿನಿಕ್ ಮರ್ಯಾದೆ ಮೇ ಅವಳ ಎತ್ತು ಜನ ಬರ್ಪೇರಿ ಎತ್ತು ಜನ ಗುಣ ಹೋಗ್ಬೇರು ಗೊತ್ತುಂಡ ಅಂದ. ಮಂಡಸ ಮಂಡವೆ ನಿಕ್ ಭಾಷೆ ಉಂಡಮೆ ಬಜ್ಜೆದಗೋ ನಿಂದ ಮುಲ್ಪದಿ ಬಜ್ಜೆದಗೋ ಇಚ್ಚಿನ ಬಜ್ಜೆ ತಗೊಂಡಿ ಬಜ್ಜೆ ತಗೊಂಡಿಯಾ ಹೋಗೋ ತಾರೆ ಇದನ್ನ ಪೇಷಂಟ್ ಪೇಷಂಟ್ ಬೈದಿನಿ ಆಂಡ ಆನ ಪುದರ್ದ ಗೊತ್ತುಂಡ ತಿಮ್ಮಿ ತಿಮ್ಮಿ ಬಾರ್ ಜೋರುಲ್ಲೆ ಮಾತ್ರ ಎಂಚ ಬರ್ದು ಬೈದಿನಿ ಹೊರತು ಆಯ್ತಿನ ಬೆಚ್ಚ ಅನ್ನೋಡ ನಿಕ್ ಬಗ ಬೆಚ್ಚ ಅಂದೆಂಕ್ ನಿಕ್ ಕೊಡ್ತು ಜೊತೆ ಐಕೆ ಬೆಚ್ಚಾಪುನ ಐಕೆ ಲಕ್ಕವಾಯನ ಭಾಷೆ ಜನ ವಾ ನಮ್ಮನ ದಾಯಿ ಇಲ್ಲಡ ಬೆಚ್ಚ ಲಕ್ಲೆನ್ನ ಲಕ್ಲೆ ಒಂಜಿಲೋಟ ಚಾಗನ ಚಾಗೊಂಡ ಒಂದು ಹೋಟೆಲ್ ಬೈದಿನ ಮಾರ್ರೆ ಡಾಕ್ಟರ್ ಬೈತಾರೆ ಡಾಕ್ಟರ್ ಡಾಕ್ಟರ್ ಅಪ್ಪ ನರೇಗ್ಲ ಒಂಜಿಲೋಟ ಚಾಗನ ಎಂಚ ಒಂದು ಎಂಜ ಮಾರೆ ಇಲ್ಲತ್ತು ಇಂದು ಕ್ಲಿನಿಕ್ ಯಾನು ಏನೋ ಬಡಿದ್ಯತ್ತ ಗಡ್ಡದ ಬಡಿದಿನ ನಮಗೆ ಭಾಷೆ ಜನ ಏಯ್ ಏರಿ ಯಾರು ಯಾನು ಸುರುಕು ಬೈದೆ ಸುರುಕು ಯಾನು ಡಾಕ್ಟರ್ ನೆ ಬೋಡು ಈ ಎಂಚ ಅವಳು ಕುಳ್ಳಿ ಲಕ್ಕ ಇಂಚಿ ಬಲ ಮುಲ್ಪ ಸಾಲುಂಡು ಬಲ ನಮೆ ಏರಿನ ನಮೆ ಏರಿ ಯಾನು ಡಾಕ್ಟರ್ ತಮೆ ಓ ತಿಮ್ಮ ಡಾಕ್ಟರ್ ಯಾನ್ ಡಾಕ್ಟರ್ ಏರಿ ಹಾ ಆ ನಾಳಿದಂಡಿ ಟಸ್ಕಸ್ಕೋಪ್ ಇದ್ದವು ಇಂಜಿನ ಡಾಕ್ಟರ್ ಕಸ್ಕಸ್ಕೋಪ್ ಹತ್ತವು ಎಂಚಿನ ಸ್ಟೆಥೋಸ್ಕೋಪ್ ಸ್ಕೆತ ಸ್ಕೆತ ಶ್ವೇತ ಶ್ವೇತತ್ತು ಶೋಭಾ ಭಾಷೆ ನಮೆ ಎಂಕ ಅವು ಮಾತ ಬೋರ್ಡ್ ಇಜ್ಜಿ ಟೆಸ್ಟ್ ಮಾಡ್ಪೇರೆ ಬೋಕ ಯಾನ್ ಮೋನೆ ತುದೆ ಬಂದ್ಪೇನ್ ಎಂಚ ಮೋನೆ ತುದೆ ಬಂದ್ಪೇನ್ ಮೊನೆ ತೂತು ಬಂಡ್ರೆ ಇರ್ತಾನೆ ಬಲ್ಮೇದಾರ ಇಲ್ಲ ಪಾತೆರ ಅಪ್ಪ ಮೇ ಕೌಂಟರ್ ಕೊಪ್ಪೆ ಬೆಂಗಿಲ್ಲ ಯಾನಮ್ಮ ಡಾಕ್ಟರ್ ಹೆಚ್ಚಿನ ಡಾಕ್ಟ್ರಿ ಎಂಚ ಕೆಲ್ಪುನಿ ಮಾರ್ರೆ ಆ ಕಾಮಿಡಿ ಆತನ ಮುಂಡು ಮಾತ ತುತ್ತೊಂದು ಎಂಚಿನ ಕರ್ಮ ಡಾಕ್ಟ್ರಿಯ ಅದಾನ ಮುಂಡು ತುತ್ತಿರ ಜಮೆ ಡಾಕ್ಟರ್ ಬೊಕ ಡಾಕ್ಟರ್ ಮುಂಡು ತುತ್ತಿನ ಡಾಕ್ಟರ್ ಅತ್ತ ಎನ್ನ ಅಮ್ಮೇರು ಚಡ್ಡಿ ತುತ್ತೊಂದು ಒಂದು ಮದ್ದು ಕೊರೊಂದಿದ್ದಾರೆ ಗೊತ್ತುಂಡ ನಮ್ಮ ಈ ಚಡ್ಡಿನ ತುಪ್ಪು ನಿಂಚ ತುಪ್ಪು ಆಟ ತಪ್ಪು ನೀಲ ತುಪ್ಪು ಚಟ್ಟಿನ ಪಾಡುಂಡಿ ಮಾಡುನಿ ಅಂಚ ಮರ್ದು ಕೊರಂತಿದ ಗೊತ್ತುಂಡ ಇತ್ತೆ ಎನ್ನ ಮುಂಡು ತುದಾಗ ಕನ್ಫ್ಯೂಷನ್ ಅನ್ನೊಂದು ನಮ್ಮೆ ಎನ್ನ ರಡ್ಡು ಬಗೆತ್ತ ಮರ್ದಿಜ್ಜಮೆ ಗೊತ್ತಿಜ್ಜ ಎಂಡ ಇಂಗ್ಲಿಷ್ ಮರ್ದಿಲ್ಲ ಎಂಡ ಆಯುರ್ವೇದಿಕ್ ರಡ್ಲ ಉಂಡು ಅಂತ ಯಾನ್ ಏರೆಗೆ ಆಯುರ್ವೇದಿಕ್ ಬೋರ್ಡು ಅಕ್ಲಿಗೆ ಮುಂಡು ತುತ್ತು ಅಕ್ಲಿಗೆ ಕೊರ್ಪುನಿ ಅಪ್ಪನ ಇಂಗ್ಲಿಷ್ ಬೋರ್ಡ್ ಅಂಡ ಇಂಗ್ಲಿಷ್ ಬೋರ್ಡು ಅಂಡ ಮುಂದೆ ಅಡೆಗೆ ತೆರ್ಪುನಿ ಪ್ಯಾಂಟ್ ಪ್ಯಾಂಟ್ ರಟ್ ಬಗೆತ್ತ ವಾಟ್ ಯು ವಾಂಟ್ ಇಂಗ್ಲಿಷ್ ಆರ್ ವಾಟ್ ಆಯುರ್ವೇದಿಕ್ ಎಂಚಿನ ಬಗುಲಿ ಈ ಜನ ಮೆಂಟ ಇಂಗ್ಲಿಷ್ ಡಾಕ್ಟರ್ ತಂಚ ನಿಕ್ಕಿತ್ತೆ ಆಯುರ್ವೇದಿಕ್ ಬೋರ್ಡ ಇಂಗ್ಲಿಷ್ ಬೋರ್ಡ ಎಂಗಿ ಹಿಂದಿಯಾವು ಹೆಕ್ ಅಂಚತ್ತೆ ಆರ್ ಪನ್ಪುನಿ ನಿಕ್ಕಿತ್ತೆ ಇಂಗ್ಲಿಷ್ ಮಾಡ್ದಾವ ಆಯುರ್ವೇದಿಕ್ ಎಚ್ಚ? ಓ ಆಯುರ್ವೇದಿಕ್ ಅವು ಅವ ಅಂದ್ 6 ವೇದಿಕೆ ಬರ್ಚಿ ಎಂಗ್ ಒಂದೇ ವೇದಿಕೆ ಆಯುರ್ವೇದಿಕ್ ಅತ್ತ ಮರ ಆಯುರ್ವೇದಿಕ್ ಆಯುರ್ವೇದಿಕ್ ಅವು ಸರಿ ಅಪ್ಪ ಸರಿ ಅವನ ಏನ್ ಮಾತ ಸರಿ ಅಂತ ಏರ್ ಕಂಪೌಂಡ್ ಮಲ್ದಿನಿ ಆಡ್ವೆ ಕುಲ್ಲಗ ಇಂದಮೆ ಕುಲ್ಲು ಇಂದ ఆయన కుల్లవ్ సరే కుల్లది అని టెస్ట్ ఉంపే సరే ఆయన అల్ప కుల్లవ్ యాన్ అల్ప కుల్లవ్ టెస్ట్ సరే కుల్లే కుల్లవ్ కుల్లు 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 ನಂಗೆ 8 ನಿಮಿಷ ಟೈಮ್ ಕೊಡ್ತೀನಿ ಬೇ 20 ನಿಮಿಷಗೆ ಅರ್ಧ ಗಂಟೆ ಆಗ್ಬೇಕು ಅಂತ ತಿರ್ಕೊಂಡು ಏ ಶಬಾಸ್ ಆಂಡ್ ದೆಪ್ಪುಳಮ್ಮ ದಾದ ಕುಚಿದೆ ಪೋಡ ಬಾಸ್ ಎಂಡಮೆ ತಿರ್ಕದ ಕೊಲ್ಲೋಡಿ ತಿರ್ಕದ ಕೊಲ್ಲೋಡು ಮಾರ ತಿರ್ಕದು ಓ ಪರಮಾತ್ಮ ದಾಯಿ ಲಕ್ಲೆ ಲಕ್ಲೆ ಎಲ್ಲರದ ಕೌಲ್ ಬೋರ್ಡ್ ಮಾಡೋಣ ಕುಡಿದವರಿಗೆ ಇಲ್ಲಿಗೆ ಮಲಗಲಿಕ್ಕಿಲ್ಲ ಅಂತ
ಮಲಗು ನಿನ್ನ ಬರ್ಲಿಕ್ಕಿಲ್ಲ ಬರ್ಲಿಕ್ಕೆ ಅಂದ ನಮ್ಮೆ ಇರ್ಕೊಳ್ಳಿ ಡಾಕ್ಟ್ರೆ ಎಂಚಿ ನಮ್ಮೆ ಗುಲ್ಲೆ ಕುಲ್ಯನ ಕುಲ್ಲೆ. ಸಬ್ಬಸ್ ಆ. ಕುಲ್ಲೆ ಡಾಕ್ಟ್ರೆ. ಇತ್ತೆ ಪನ್ನಡು ಮೇನ ಪುದರ್ ತಿಮ್ಮೆ ಅಂತ ಪುದರ್ ತಿಮ್ಮೆ ಇಂದು ಸೀಕೆಂಜ ಗೊತ್ತುಂಡ ದಾದ ಸೀಕೆ. ಇಂದು ತರಬೇನೆಲ್ಲ ಬಂಜಿ ಬೇನೆಲ್ಲ ರಟಾಡುಂಡ ರಾಟಾಡುಂಡು ರಟಾಡುಂಡ ಎಡ್ಡಗ ಸಾಬ್ ನೆಟ್ಟು ಎಂಚಿನ ದಾದ ಪುಣ್ಯಕ್ ಬಂಜಿಬೇನೆ ಓ ಬಂಜಿವೇನೆ ದಾನೆ ತರಬೇನೆಡು ಬಂಜಿವೇನೆ ತರಬೇನೆಡು ತರಬೇನೆ ಬಂಜಿಬೇನೆಡು ಒಂದು ರಡ್ಲ ಬೆರಿಬೇನೆಡು ಪೂರ ಬೇನೆ ತಾನೆ ಮಯ ಅಂಚಿನ ಪನ್ಪುಣೆ ಆಡಮ ಆಡ ಖುಷಿ ಆಗ್ಬಿಡಂತೆ ಸಾಕಾಗ್ತಾ? ಆಡಮ ಇಮ್ಮೆನ ಬಂಜಿ ಟೆಸ್ಟ್ ಮಾಡ್ಬುಗ ಬಂಜಿ ಟೆಸ್ಟ್ ಬಂಜಿದಲ್ಲ ದಾತೊಂಡ ಇಂಕ ದಾಲ ಬರ್ಚಿ ಅಂದಂದು. ಇಂಕ ಈ ಕೈಟ್ ಆಪುಂಡು ಕೈಟ್. ಈಲ ತೂಲ ಅವು ಅವರ ಅವು ತೂಲ. ಏರ್ಲ ಯಾನಿ ಜನಪನಾಗ ಈಲ ಕೊರಲಿ ಅಂದ್ ಕೊರೋದು ಬರ್ಚಿ ಮೆ ದಾಲ ಇಂಚ ತೂದು ಪಂಡೆ ಅವಳು ಅದೇ ಹೌ ಅವ ಅಂಚ ದಾ ನಿನ್ನ ಬಂಜಿದಲ್ಲ ದಾತೊಂಡ ಟೆಸ್ಟ್ ಮಾಡ್ಬುಗ ಉಂಟು ಅದೇ ವಾನಗುಣದ ಬಂಜಿ ಮರಂದು ಎಂಗ ಡೌಟ್ ಉಂಟು Pushparaj. ಕುಡ ದಾದ ಎಂಗ ಅಂದಾಜ ಒಂದಿಜ್ಜಿ ಮಾರು ಒಂದು Violence, violence, violence. ಮೇನ ಬಂಜತ್ಯ ಬೊಕ ಒಂದು ಪಿಕ್ಚರ್ ಥಿಯೇಟರ್ ಅಂದ ಎಂಚೆ ಬರ್ತ ಅಂದ ಪೂರ ಪಿಕ್ಚರ್ ತಾನೆ ಬರ್ಪುಂಡು ಬಂಜಿದಲ್ಲ ಎಂಚಿನಾತಿ ನೀವು ಸೌಂಡ್ ಬರ್ಪುಣ್ಯ ಸೌಂಡ್ ಬರೋದುಂಡು ಮಾರೆ ಅತ್ತೆ ಡಾಕ್ಟ್ರೆ ಸೌಂಡ್ ಬತ್ತನ ಇರಿಗೆ ಮಾತ್ರ ತಾನೆ ಕೆನ್ನಿ ಎಂಕೇನುಜಿ ನಿಕ್ಕೇಂಜ ಎಂಕೇಂಜ್ ಐಕೆ ದಾನೆ ಈ ಕಂಪೌಂಡರ್ ಸೌಂಡ್ ಎಂಕೇಂಡು ಅಂಚಾದು ಅಂಚಾದು ಡಾಕ್ಟರ್ ಆತೀನಿ ಎಣ್ಣ ಮರಲಾಟು ನಾನು ಆಡು ಲಾಸ್ಟ್ ಕೊಂಚ ಟೆಸ್ಟ್ ಮಾಡ್ಬುಗ ಅಲ್ಪ ತಿಗಲ ಹಿಡ್ದು ತಿರ್ತು ಬಂದಾಗ ಒಂಜಿ ಅಣ್ಣನ ಜಠರ ಮಾತಾಯ್ಕೊಂಡು ಅವು ಕೋಂಟು ಒಂದು ದಿಪ್ಪನ ಅಲ್ಪ ತಿಕ್ಕೊಂಡು ಎಂಕ್ಲಿಕ್ ನಿಕ್ಕೊತ್ತಿಜವು ನಿಂಡ ಇಪ್ಪರ್ಲೆ ಉಂಡಿ ಪರ್ದು ಲಗಾಡಿ ಆತ ನಂದು ಆಡು ತುಗ ಕೇನ್ ಗಾಡ ಡಾಕ್ಟ್ರೆ ಸತ್ಯ ಬಂದು ಈರ್ನ ಮಾಣಿಚಿಲುಂಡ ಬೇಜಾರಾಗ್ಬಿಡು ಮಾರ್ಯ ಟೆನ್ಷನ್ ಒಂದುಂಡು ಇಂಚಿತ್ತಂಜಿ ಕೇಸ್ ನಾನು ಜೀವ ಮಾಡಿ ಅಂತ ತೂತಿಲ್ಯಾನು ಮಾರಿ ಓ ದೇವ ಎಂಗ ದಾದ ಡಾಕ್ಟ್ರೆ ಈ ಧೈರ್ಯ ಮಲ್ತನು ಈ ಧೈರ್ಯ ದೆತನು ಯಾಂದ ಅದ್ದಿತ್ತು ನೋಡು ಈ ಬಲ್ ದೇತನು ಯಾನಿ ಮೇಡ ಮಾತೇರ್ನ ಮನಿ ಬರ್ ನಡುಕು ಮಾತಿರುಚಿ ಧೈರ್ಯ ದೆತನು ಮಾರ ಎಂಗ ದಾದ ಡಾಕ್ಟ್ರೆ ಈ ದಾದಾತಿ ಈ ಧೈರ್ಯ ದೆತನು ಡಾಕ್ಟ್ರೆ ಎಂಗ ದಾದ ಈ ಧೈರ್ಯ ದೆತನು ಎಂಗೆ ಸಾವು ಧೈರ್ಯ ದತ್ತೊನೆ ಮಾರೆ ಎಂಗ ದಾದ ಬಲ್ಲೆ ಓಯ್ ಬಾರಿ ಎಂಕ್ ಇಮ್ಮೆನ ಜೀವನ ತುನಗ ಎಂಕ್ ಬಾರಿ ಖೇದಕರ ಅಂದ ಅಪ್ಪುಡು ಮಾರಯ ಮಸ್ತ್ ಖೇದಕರ ಅಂದ ಅಪ್ಪುಡು ಡಾಕ್ಟ್ರೆ ಯಾನು ಸುಧಾಕರಕ್ಕೆ ಎಂದೆ ಮಧುಕರಕ್ಕೆ ಎಂದೆ ಒಂದು ಕೇದಕರೆ ಅವು ಖೇದಕರೆ ಕನ್ನಡದ ನಿಘಂಟುಡು ಆತಿ ಪುಣವು ಬಾರಿ ಬೇಜಾರಪ್ಪು ನಿಂಕ್ ಓ ಪರಮಾತ್ಮ ಇಂಚಿತ್ನ ಶಿಕ್ಷೆ ಈ ಕಡು ಬಡವಾಗ ದಾಯ ಕೊರ್ಯ ಅಯ್ಯೋ ಮ್ಯಾ ಕೊಡ್ತಿಲ್ಯ ಯಾನ್ ಪನ್ಪುಣ್ಯಾನು ನವೆ ನಿಕ್ ದಾದಾತಿನಿ ಮನಸ್ಸು ಕಟ್ಟಿ ಬಲ್ತನು ಮನಸ್ಸು ಕಟ್ಟಿ ಬಲ್ತನು ನಿಕ್ ಎಂಕ ಗ್ಯಾಸ್ಟಿಕ್ ಆತಂಡು ಮುಟ್ಟ ಓಡೆ ಡಿಸ್ ಮೂಲ ಗ್ಯಾಸ್ಟಿಕ್ ಆತೀನಿ ಮಾರ್ರೆ ಹಾರ್ಟ್ ಅಟ್ಯಾಕ್ ಆತೀನಿ ಅತ್ತಾವ ಇನ್ನ ದಾರ ಆಯ್ತಾ ಮರಲು ಪೂರ ದಾರ ಇಡೆ ದಿಗೋನು ಮರಲಿರ್ಲಕ ಎಂಜಿನ ಡಾಕ್ಟ್ರೆ ಮೂಲ ಹೆಂಗ ಗ್ಯಾಸ್ಟಿಕ್ ಆತನ ಈಗ ಆತಮಲ್ಲ ಬಿಲ್ಡಪ್ ದೇ ಅವೇ ಜನಕ್ಲು ಮಾತ ನೆಗ್ಲೆಕ್ಟ್ ಮಾಡ್ಬಿಟ್ಟು ಗ್ಯಾಸ್ಟಿಕ್ ಕಂಡ ಎಲ್ಲ ಬಾರಿ ಮಲ್ಲ ಪ್ರಾಬ್ಲಮ್ ಅನ್ಕೊಂಡು ಗೊತ್ತಲ್ಲ ಇನ್ನು ಗ್ಯಾಸ್ಟಿಕ್ ಹಾಕೊಂಡು ಆಯ್ತಾ ಎಲಾಸ್ಟಿಕ್ ಬಿಡ್ದು ಗ್ಯಾಸ್ಟಿಕ್ ಎಲಾಸ್ಟಿಕ್ ಬಿಡ್ದು ಎಲ್ಲಂಜಿ ಪ್ಲಾಸ್ಟಿಕ್ ಹಾಕೊಂಡು ಪ್ಲಾಸ್ಟಿಕ್ ಅನ್ನಾಗ ವಾಕಿ ಸ್ಟಿಕ್ ಅದು ಎಲ್ಲಂಜಿ ಸೆಲ್ಫಿ ಸ್ಟಿಕ್ ಅದು ಅಂಚ ಏ ವಾಹನ ಮುನೆ ಒಂದು ಬರೀ ಮಲ್ಲ ಒಂದು ಮಾತ ವೈಜ್ಞಾನಿಕವಾದ ಏನು ಪ್ರೂವ್ ಆತಿ ನಾವು ಎಲ್ಲ ತೂಪು ಜರ ತಂಚ ಪನ್ಕ ಐಕ ದಾದ ಕೊರ್ಪನಿ ಐಕ ದಾದ ನಬೆ ಆಯ್ನ ಗ್ಯಾಸ್ಟಿಕ್ ಆತನತ ಐಕೊಂದು ದಾದ ಕೊರ್ಕ ಐಕ ಲಿಪ್ಸ್ಟಿಕ್ ಕೊರ್ಕ ಲೆಫ್ಟಿಗೆ ಪತ್ತಂಡ್ರೆ ಪುರ ಯಾಂದ ಬ್ಯೂಟಿ ಪಾರ್ಲರ್ ಬೈದಿನ ಮಾರ್ರೆ ಏ ಗ್ಯಾಸ್ಟಿಕ್ ಪೂರ ಐಕೆ ಮಂಡೆ ಚಾಂಪೋಚಿ ನಿಖಿಲ್ದ ಮರ್ದಿಜಿನ ಎಂಡ ಮರ್ದುಂಡು ಗ್ಯಾಸ್ಟಿಕ್ ಆಡೊಂಡಿ ಎಂಚಿ ಎಂಡ ಮರ್ದು ದೇವರೇ ಸಪ್ಪಸಿಡೆ ಪತ್ತೊಂದು ವೈದಿನ ವಾ ಮದ್ಯಪಾನ ಹಾಗೂ ಧೂಮಪಾನ ಆರೋಗ್ಯಕ್ಕೆ ಹಾನಿಕಾರಕ ಹೆಚ್ಚಿನ ಸಾಂಗ್ ನಿನ್ನದ ತಂಬೆ ಅವು ಅವು ಎಣ್ಣೆ ಗೊತ್ತುಂಟಾ ಇತ್ತ ಎಲ್ಲಂಜಿ ಎಡಿಟಿಂಗ್ ಆನಾಗ ಅಕ್ಲಿಗೆ ಪಾಡ್ರೆ ಒಂದು ಮಿಸ್ ಅಂಡ ಯಾನೆ ಬಂದು ಬಿಡ್ನಿ ಆತ ಎಂಚ ಎಂಚ ಟೊಯಿಂಗ್ ಟೊಯಿಂಗ್ ನಾನು ಎರಡು ಇಸ್ಮೆ ಆಯ್ತು ಆಡು ಬರ್ದಾಣ ಪೂರ ಓ ಎಂಚಿನಮೆ ಅಂದು ಬಾಡಿಗೆ ಬಾಡಿಗೆ ಅತ್ತೆ ಮೇವು ಹೋಗ. ಬಾಡಿಗೆ ಅಂತ ಗ್ಯಾಸ್ಟಿಕ್ ಗ್ಯಾಸ್ಟಿಕ್ ಗೊತ್ತು ನಿಂಗೆ ಕುಲ್ಲಲೆ ಡಾಕ್ಟರ್ ಕುಲ್ಲರೆ ಆಡ ಪಾತೆರ್ ಮಾಲೆ ಬಲಮ್ಮ ಆಡ ಕುಲ್ದು ಪಾತೇರ್ಕ ನಮ್ಮ ಹಾ. ಕುಲ್ದು ಪಾತೇರ್ ನಾವು ಒಂಜಿ ಇಲ್ಲ ಕುಲ್ದು ಪಾತೇರ್ ಅಂತ ಶೋಕ. ಆತ ಆಡಮ್ಮ ನಮ್ಮೆ ಓ ಈ ಬೇಲ ಅನ್ಪೋನ ಅಂದ್ ಬೇಲೆ ಬಪ್ಪೆ ದಾದ ಬೇಲ ಅನ್ಪೋ ಕಂಗ ದೆಪ್ಪು ಬಜ್ಜೆ ದೆಪ್ಪೆ ಬಜ್ಜೆ ದೆಪ್ಪೋನ ಬಜ್ಜೆ ದೆಪ್ಪು. ಹೊರ ಕಂಗಲ ದೆಪ್ಪೋಗೆ ಕಡಪನಿ ಆಡಮ್ಮ ಕಂಗು ಬಜ್ಜೆ ದೆಪ್ಪರಪ್ಪ ಅಂದನ್. ಒಡೆ ಕಂಗು ಬೋದ ಅತ್ತಪ್ಪ ಓಕ. ನನಗೆ ತಂತಿ ಕಂಬವು ಒಟ್ರಾಸಿ ಹೇಳ್ತೇವೆ ಕಂಗಗೆ ಬೋದು ಬಜ್ಜೆ ದೆಪ್ಪು ನೀ ತಾರೆ ಬೋದು ಬಜ್ಜೆ ದೆಪ್ಪರ
ನಮ್ಮ ಯಾನಂಜಿ ಕೇಳಿ ಮಾಡ ಕ್ಯೂರಿಯಾಸಿಟಿ ಏನ್ ಅವು. ನಮ್ಮ ಈತ ಪರ್ಪ ಮಾಲ್ವ ಮಾರೆ ಕಂಗು ಪೊನ್ನ ಮಾಲ್ಜ ಯಾನು ಮಾತ್ರ ಮಾಲ್ನತ್ತು ಬೊಕ? ಕಂಗ್ಲ ಮಾಲುಂಡು ಅವಲ ಪರ್ದ ಪರ್ದತ್ತಿಯ ಗಾಲಿಗೆ ಮಾಲುಂಡು ಗಾಳಿಗೆ ಮಾಲು. ಈ ಪಂಡ ನಂಬರ್ ಡಾಕ್ಟ್ರೆ ನಾ ಪಂಡ. ಯಾನು ಒಂಜಿ ಕಂಗದ ಬೊಕ್ಕಂಜಿ ಕಂಗ ಲಾಗೇಡುಂದಿಜ್ಜಿ ಲಾಗೇಡಂದಿಜ್ಜ ಇಜ್ಜಿ ಕಂಗೆ ನಾನು ಕೊಣಪುನಿ ಸಬ್ಬಸ್ ವಾ ಕಂಗು ಮಾರೆ ಈ ಪಂಡ ನಂಬರ್ ಯಾನು ಮೊನ್ನೆ ನೆಂಚನೆ ಕಂಗಗೆ ಲಾಗಿಯೊಂದು ಪೋಣಗ ಪೊನಗ ಕಂಗ ಮುಗಿದಿನ ಗೊತ್ತಿಜ್ಜಿ ಬೊಕ್ಕ ಬೊಕ್ಕದಾದ ಬರ್ತಿಲ್ಲ ದಾರನ ಗುವೆಲ್ಡುಲ್ಲೆ ಸಬ್ಬಸ್ ಆರೋಲ ತಾರಾಯ ಬೂರ್ತಿನ ಪಂದಿಯನ್ನ ಅಂಗಿನ ತೋದು ನುಂಗಿದ ಲಕ್ಕದೆ ಹೆಚ್ಚಿನ ಅವಸ್ಥೆ ಗುಯಲ್ ಬಿಡ್ತೀನವೆ ഞാൻ ബതുക്കുന്നത് നമ്മല്ല ಎಡ್ಡೆ ಈ ಬದುಕ್ಯಾರ ಬಲ್ಲಿತ್ತೀನಿ ಬನ್ನಿ ಮೇ ಕುಸಾಲ್ಗೆ ಬನ್ನಿ ಮೇ ನಬೆ ಆತೇನಾ ನಬೆ ಹೆಂಗೆ ನಿಕ್ಲ ಇಲ್ಲಡಿ ಏರ್ ಮಾತುಲ್ಲ ಏಚಾನೊಲ್ಲಾರ ഇല്ലാടാ ಏರ್ ಮಾತುಲ್ಲ ಇರುತ್ತೆ ഇല്ലാണ്ട് ഏർലജ്ജർ ಇಲ್ಲಡಿ ಏರ್ಲಿಜ್ಜರ್ ಏರ್ಲಜ್ಜರ್ ಹೌದಾನೆ ಪೂರ ಬೇಲೆ ಓದ್ತೀರ್ ಬೇಲೆ ಗೊತ್ತಿ ನೆನಪಿ ಮಾರಿ ಯಾನ್ ಇಲ್ಲಡಿ ಏಜನ ನಬೆ ಇಂಜಗನ್ಗ ಇಲ್ಲಡು ಇತ್ತೆತ್ತು ಇತ್ತೆ ಬರ್ಚಿ ಬಯ್ಯ ನಗೆ ಇರಲೇರು ಭಯ್ಯ ಕತ್ತಲೆಗ ಕತ್ತಲನಗ ಕತ್ತಲ ಭಯ್ಯ ಕತ್ತಲೆಗ ಏರ್ಲಜ್ಜರ್ ಹೆಚ್ಚಿನ ಏರ್ಲಜ್ಜರ ಏರ್ಲಜ್ಜರ್ ಇವಾಗ ಅರ್ಥ ಆಯ್ತು ಮಾರೆ ಅಂದ್ ಆಕೇನು ಏರ್ಲಜ್ಜರ್ ಕತ್ತಲೆಗೆ ಇರ್ಲಿ ಹೌದಾನೆ ಗೊತ್ತುಂಡಿ ಹೌದಾನೆ ಇನ್ನೇಗ್ಲ ಕುಟುಂಬದ ಭೂತಗುಂಡು ಅಂಚ ಪೂರ ಅಡೆ ಹೋಗಿ ವಾವನ್ ಜನ ಮಾರೆ ಹೆಚ್ಚಿನ ಅವಸ್ಥೆ ಪನಂದೇಡು ಆಡು ಇತ್ತೆ ಇನ್ನಿಡ್ದು ಒಂಜಿ ವಾರ ಉಂಟೆ ಇಲ್ಲಡಿ ಏರ್ಲಜ್ಜರ ಇನಿ ಭಯ್ಯಜ್ಜರ್ ಇನ್ನಿಡ್ದು ಒಂಜಿ ವಾರ ದೊಕ್ಕ ಯಾರನ್ನುಲ್ಲೇರ ಇಲ್ಲಡು ಇನ್ನಿರ್ದು ಒಂಜು ವಾರನ ಆ ಏರ್ಲಜ್ಜರ್ ಹೌದಾನೆ ಇನಿ ಭಯ್ಯಗ ಭೂತಗಾಪುನತೆ ಅಂದ್. ಎಲ್ಲ ಗಾಂಡ ಎಂಗೆಲ್ಲ ಮುಡಿ ಪುದ ಕಾಸು ಪಾತೊಂದು ಪೂರ ತಿರುಪತಿ ಹೋಪಿ ಇಲ್ಲ ಏರ್ಲಜ್ಜರ ಮಂಗ ಜಾತಿ ಮಾರೆ ಅವು ಬನ್ನಿ ಹತ್ತು ಇಲ್ಲಡಿ ಏತ್ ಜನ ಜನ ಉಲ್ಲೇರಂದು ಆ ಜನ ಇಲ್ಲಡೆ ಜನ ಮೂಜಿ ಮೂಜನ ಏರ್ ಮಾತ ಎನ್ನ ಪಪ್ಪ ಎನ್ನ ಅಮ್ಮ ಎನ್ನ ಬೊಡೆತಿ ಓ ಬೊಕ ಈ ಜನ ಯಾನ್ ಮೂಲಿ ಜನ ಒಟ್ಟಾಸಿ ಅಂಚೆನೆ ಒಟ್ಟಿಗೆ 4 ಜನ ಅಂಚಾನ ಅಂಚಂಡ ಒಟ್ಟಿಗೆ 4 ಜನ ಉಲ್ಲಾರ ಅತ್ತಪ್ಪ ಬೊಕ? ಆಜಿ ಜನ ಅವ್ಗೆ ರಡ್ಡಿ ಜನ ಎನ್ನ ಜೋಕುಲು ಅಕ್ಳು ಉಲ್ಲೇರು ಸಾಲೆ ಬೋತಿ ಬಾವಂಜಿ ಕೈ ಗೊತ್ತಾ ಬುಜಿ ಮಾರೆ ಸತ್ಯ ಮಂಡ್ಯ ಚಾಪು ಡಾಕ್ಟರ್ ಮಂಡ್ಯ ಈ ಚಾಪು ಮಂಡ್ಯ ಚಾಪುಂದು ಎನ್ನ ಮಂಡ್ಯ ತಿಂದಾಪಣವೇ ಓ ಡಾಕ್ಟರ್ ತಿನ್ಪುಣ ಬಣ್ಣಗೆ ಪನ್ಪೆ ದಾದಾ, ಎಂಗೊರ ತಿನ್ನೋಡು ಉಂದಾಪು ಅದ ಎನ್ನ ಮಂಡ್ಯನ ಎಂಗ ದಾಲ ತಿನ್ನೋಡು ಉಂದಾಪುಂಡು ಆನೆ ತಿನ್ರೆ ಅಪ್ಪುಜಿ ಹೌದಾನೆ ದಾಲ ಪರಂದೆ ಅಂಡ ಊರವರ ಪರ್ಕ ಅಂದಾಪುಂಡು ಅಂಡ ಬರ್ರೆ ಅಪ್ಪುಜಿ ಹೌದಾನೆ ದಾಲ ತಿನ್ನಂದೆ ಬೇಡ ಮರಲ ಜಾಸ್ತಿ ಅನ್ವೇ ಬೋರ್ಡ್ ಬೋರ್ಡ್ ಬೋಟ್ ಒಂದು ಮಕ್ಕರ ಅನ್ಕೊಂಡೆ ಮಾತ ಈಗ ಮಾತ ಉಲ್ಲತ್ತ ಜಾನ್ ಇತ್ತು ಐದು ಮಕ್ಕರ ಅನ್ಕೊಂಡೆ ಅಂಡ್ ಮರ್ದು ಕೊರ್ಕ ನಿಕ್ಕೊಂಜಿ ನೆಕ್ ಮರ್ದು ಕೊರ್ಕ ಇಂಜೆಕ್ಷನ್ ಒಂಟೆ ಕೊರ್ಪುನ ಡಾಕ್ಟ್ರ್ ಒಂಟೆಗೆ ಕೊರ್ಪುನ ಇಂಜೆಕ್ಷನ್ ಕೊರ್ದು ಪಾಡು ಮರ್ದು ಬಚ್ಚಿ ಕೊರ್ಕಮ್ಮ ಬೇಜಾರಂ ಬಚ್ಚಿ ಈಗಲೊಂಜಿ ಬೇಜಾರಂ ಬರಲಿ ಯಾನ್ ಸತ್ಯ ನಿಕ್ ಬೇಜಾರಂ ಬರಲಿ ಆ ಮರ್ದಗೆ ವೈದಿನ ಹತ್ತು ಯಾನೊಂಜಿ ಪಂಚಾಯತ್ ಒಂಜಿ ಅರ್ಜಿ ಬರ್ರೆ ವೈದಿನಿ ಅಗಲ್ ಪಂಡೇರ್ ಪಂಚಾಯತ್ ವಿಎ ಪನ್ನ ಒಂಜಿ ಅರ್ಧ ಅಂಟ ಆಪುಂಡು ಈರ್ ಪಿದೆ ಕುಲ್ಲೇನ್ ಯಾನ್ ಪಿದೆ ಬತ್ತು ಕುಲ್ನಾಗ ಒಂಜಿ ನರಮಣಿಜ್ಜಿ ಎಂಗೆ ಸತ್ಯ ಉರುವಾನ್ ಐಕೆ ಲಕ್ಕೊಂದು ಸೀದಾ ಇಡೆ ಬತ್ತೀನಿ ಇಡ ಬತ್ತಿನ ಇಡದೆ ಬತ್ತೀನಿ ಎಂಚ ಇಡದೆ ಬತ್ತೀನಿ ಇಂದು ನಿಖಿಲ್ದ ಪಾತಿರ್ದಂತೆ ಟೈಮ್ ಪಾಸ್ ಮಲ್ಪುಗಾನ್ ಮಲತಲಿ ಪಾಲೆ ವಾಟ್ ಕಾಮಿಡಿ. ವೈಷ್ಣವಿ ಕಲಾವಿದರು ಕೊಯ್ಲ ಮೊಕಲ ಚಾತುರ್ ಪುಂತುಲೆ ಕಾಂಡು ತೀರ್ಪುಕ್ಕೆ ನಡೆದು ಮಂಜಿ ಪುದರಂಜಿ ಬನಲ್ಲೆ ರಾಜೇಶ್ ಕೊಯ್ಲಾ ಸಂದೀಪಾಚಾರ್ಯ ತಿಲಕ್ ರಾಜ್ ಕೊಯ್ಲಾ ತಂಗವೇಲ್ ಕೊಯ್ಲಾ ಮೇರು ಜೂನಿಯರ್ ಕಾಪಿಗಾಡ್ ಕನ್ನಡ ಸಂಘದ ದೊಡ್ಡ ನಮ್ಮ ಸೀನಿಯರ್ ಕಾಪಿಗಾಡ್ರಿಗೆ ಗೌರವ ಡಾಕ್ಟರೇಟ್ ತೆಗೆದನು ಈ ಒಂಜಿ ವೇದಿಕೆದ ಹೊರಟರಿಗೆ ಅಭಿನಂದನೆ ಅನ್ಪನ್ಕ ತಪ್ಪತ್ತು ಒಂದು ಅನುಕರಣೆ ಎಡ್ಡೆ ವ್ಯಕ್ತಿನ ಅನುಕರಣೆ ಅವನ್ನ ಖಂಡಿತ ತಪ್ಪತ್ತು ಈ ಜಗತ್ತು ನಡ್ತೊಂಬೋದಿನ ಎಂಕಲ್ ಆಸೆ ಉಂಡು ಆ ಎತ್ತರೋಗಿ ಏರ್ಲ ಏರೋಡು ಆ ದೇವಿಯರು ಕೈಪಸ ನಪ್ಪೋಡು ಬಾರಿ ಶೋಕದ ಚುರುಕುದ ಸಂಭಾಷಣೆ ಇತ್ತು ಯಾನು ಅವೇನೇ ಪಾತ್ರ ಅಂತ ನಿಂಗಲು ಸ್ಟಾರ್ಟಿಂಗ್ ಹೆಣ್ಣು ಮುಟ್ಲ ಸಂಭಾಷಣೆ ಇತ್ತು ಬಕ್ಕ ನಿಗಲ್ನ ಡೇ ಬೈ ಡೇ ಪನ್ಪಿರುತ್ತೆ ಈ ನಾಟಕ ಪನ್ನಗ ವಸ್ತುಸ್ಥಿತಿ ಪನ್ನಗ ಇಂಚ ಪನ್ನಗ ಎಲ್ಲಿಂದ ಬಂದಿರಂದು ಕೇಳಬಹುದು ನೀವು ಜನರ ನಡುವೆ ಎಂದು ಹೇಳುತ್ತೇವೆ ನಾವು ಮತ್ತೆ ಎಲ್ಲಿಗೆ ಎಂದು ಕೇಳಬಹುದು ನೀವು ಜನರ ನಡುವೆ ಎಂದು ಹೇಳುತ್ತೇವೆ ನಾವು ಪಂಡದು ಜನಕಲ್ ನಡಿನ ಸಮಸ್ಯೆಯನ್ನು ಅವೇನು ರಂಗದ ಮೂಲಕ ಬಿಂಬಿಸುವ ಕೆಲಸವನ್ನು ಪರ ಮತ್ತೊಂದಿಲ್ಲ ನಿಗಲೆ ಗೊತ್ತುಪಾಡು ಇಡೀ ಕೋಟ್ಯಾಂತರ ಜನ ಇನ್ನು ಜಗತ್ತು ಪೂರ ತಗೊಂದಿಲ್ಲ ಶಿವಣ್ಯ ಪನ ಅಂತೀರು ನೆಕ್ಸ್ಟ್ ಹಿಂಗೆಲ್ಲ ಫೈನಲ್ ಇತ್ತಂದ ಮೈಸೂರು ನಡಪಂಜ ಯೋಜನೆ ಅವನೊಂದು ಪನ ಅಂತೀರು ನಂದ ಅಗುಲು ಲೆತ್ತದು ಇಡೀ ನಮ್ಮ ಟಿವಿದ ಬಲೆ ತೆಲಿಬಲೆ ಟೀಮ್ ನಡಿಯಲ್ಲಿ ಲೆಪ್ಪಡಾದು ಅಗುಲು ಆ ಕಾರ್ಯಕ್ರಮ ತೋಡು ಅಗಲ ಪೊರು ತೋಡು ಮಿಂಚಿನ ಒಂದು ಯೋಜನೆ ಅಗುಲ ಮೈಸೂರು ಜನ ಪಡೆಯೊಂದಂಡ ಈ ವೇದಿಕೆದ ಮಾತು ಜನ ನೀವು ತೋನೋಡು ನೆತ್ತ ಪಿರಾಡು ಬೆಂಪಿನ ಶಿವಣ್ಣೆ ನವೀನಣ್ಣೆ ಈತ್ ಮಲ್ಲ ತಂಡ ಒಂದು ಪುರ ಅಂಚಾದ
ಎಂಗು ಖುಷಿ ಆತನು ಎಡ್ಡೆ ಒಂದು ನನ್ನ ಬರ್ಪಿನ ಲೆಕ್ಕಲಂಚನೆ ನಿಗುಲು ಪನ್ಪೆರತೆ ತಪಸ್ಸಿಲ್ಲದ ನೈವೇದ್ಯಕ್ಕೆ ಒಲಿಯೋಳಲ್ಲ ಸರಸ್ವತಿ ಪನ್ಪೆರ ವೈಕುಲಂಚ ತಪಸ್ಸು ಬೋಡಿಗೆ ಒಂದು ಕಲೆಕ್ಕೆ ಮಲ್ಪಂಡು ತಪಸ್ಸು ಬೋಡು ಅಂಚ ನಿಗಲ್ನ ಈ ನಿರಂತರమైన ಕಲಿಕೆ ಉಪ್ಪಾಡು ಪಂಡಿಕೆ ಅನ್ನೊಂದು ದೇವರೆಡೆ ಅನ್ಪಡು ನಮಸ್ಕಾರ ಸೊಲ್ಮೇಲೆ ಸುರೇಶಣ್ಣ ಇತ್ತೆ ಡಾಕ್ಟರ್ನ ಎಂಚಾಂಡ್ ಬಂದು ಕೊಡೊಂಜಿ ಡಾಕ್ಟರ್ ಬಂದು ಚಿತ್ರನ ಬರ್ತು ಕಂಟಿನ್ಯೂಸ್ ಎಂಟರ್ಟೈನಿಂಗ್ ಆದಿತ್ತಂಡೆ ಒಲ್ಲ ಲೂಸ್ ಬಿಡ್ತುಜಾರ್ ಒಲ್ಲ ಲ್ಯಾಗ್ ಆತಜಿ ಒಲ್ಲ ಬೋರ್ ಆತಜಿ ಮಾತ್ರ ಐ ಫೀಲ್ ನನ್ನಲ ಒಂಚೂರು ಈ ಜೋಕ್ಸ್ ಬೊಕ ಪಂಚಸ್ ಮಿತ್ತು ಒಂಚೂರು ಭಾರಿ ಸಟಲ್ ಜೋಕ್ಸ್ ಇತ್ತು ಒಂಚೂರು ಪಂಚಸ್ ಒಂಚೂರು ಜಾಸ್ತಿ ಇತ್ತದನ್ನ ಬೊಕ್ಕಲ್ಲ ಎಡ್ಡೆ ಇತ್ತಂಡೆ ನನ್ನಲ್ಲ ಎಡ್ಡೆ ಆಯ್ತು ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ಈ ಪೊರ್ತೋಡು ಮರ್ಗಿಲ್ಡ್ ಸಹಕಾರ ಕೊರೊಂದು ಚಿತ್ತಿನ ಅರುಣ ಮಸಾಲ ಅಂಚನೆ ಅರ್ಥ ಹೋಂಡಾ BA ಪ್ಲೈವುಡ್ ಮಕ್ಕಳಿಗ್ಲ ಸೊಲ್ಮೇನ್ ಬರೋದು ಅಂಚನೆ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಕ್ಯಾಲ್ಸಿ ಬ್ರೈಟ್ ಟೂತ್ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲೆಗ್ಲ ಸೊಲ್ಮೇನ್ ಪನೊಂದು ತೀರ್ಪುಗಾರರಿಗೆ ಅಭಿನ ಮಲ್ದಿನ ಕಲಾವಿದರಿಗೆ ತುಯಿನ ನಿಕಲೆ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಪನೊಂದು ಇನ್ನಿತ ಗೆಡ್ದಾಗಪ್ಪ ಸೊಲ್ಮೇಲ್ ವಾಟ್ ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆತೇಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸುಗ್ ಬಲದಿಂಜಾದೆರು ಒತ್ತು ಸಹಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.